ಹಾಯ್ ಫ್ರೆಂಡ್ಸ್ ಎಂಚೊಲ್ಲರ್ ಮಾತಿಲ್ಲ ಇನ್ನಿತ ರೆಸಿಪಿ ತೆತ್ತಿದ ಗಸಿ ಮುಂದಕ್ಕೆ ಅಂತ ತಾರಾಯಿ ಖಂಡಿತ ಪಾಡ್ದಿಜಿ ತೂನಗ ಗ್ರೇವಿ ತಾರಾಯಿ ಪಾಡ್ದ ಲೆಕ್ಕನೆ ತೋಜುಂಡು ಆಂಡ ಒಂದು ಖಾಲಿ ಟೊಮೆಟೊ ಬೊಕ್ಕ ನೀರುಳ್ಳಿದ ಗ್ರೇವಿ ಬಲೆ ಭಾರಿ ರುಚಿತ ಒಂದು ತೆತ್ತಿಗಸಿತ ರೆಸಿಪಿನಿ ಅನ್ನಿಕ್ಲೆಗ್ ತೋಜವೇನಿ ತೂಕ ಎಂಚ ಮಲ್ಪುನುಂದು ಮುಲ್ಸುರುಟು ನಾನು ಬನಲೆದಿತ್ತೆ ಬನಲೆಗೆ ಒಂಜಿ 2 ಚಮಚದಾತು ಎಣ್ಣೆ ಪಾಡುಡು ಎಣ್ಣೆ ಬೆಚ್ಚಾನಗ 4 ನೀರುಳ್ಳಿ ನಾನು ಉದ್ದ ಉದ್ದ ಕಟ್ ಮಲ್ತದ್ದು ಪಾಡ್ದೆ ಮೀಡಿಯಮ್ ಸೈಜ್ ನೀರುಳ್ಳಿ ದತ್ತುಂದೆ ಒಂದು ಈರುಳ್ಳಿನೆಲ್ಲ ಈ ಕಡೆ ಫ್ರೈ ಮಲ್ಪುಂಡಮ್ಮ ಕಂದು ಬಣ್ಣ ಆವಡು ಬಣ್ಣ ಜಾಸ್ತಿಯೇ ಫ್ರೈ ಆವಡು ತುಲೆ ಇಂಚ ಒಂದು ನಮ್ಮ ಬಿರಿಯಾನಿಗೂ ಪೂರ ಈತ ಫ್ರೈ ಮಲ್ಪುವ ಒಂದು ಹದಕ್ಕೂ ನಮ್ಮ ಫ್ರೈ ಮಲ್ದತ್ತು ನೋಡು ಮತ್ತು ಗ್ಯಾಸ್ ಬಂದ್ ಮಲ್ತದ್ದು ಒಂದೇನು ಚಪ್ಪೆ ಅವರ ಬಿಡ್ಕ ನೀರುಳ್ಳಿ ಚಪ್ಪೆ ಆಂಡು ಮುಲಿಯನ್ನು ಕಿನ್ನೆ ಮಿಕ್ಸಿ ಜಾರ್ದೆ ತೊಂದೆ ನೆಕ್ಕಿತ್ತ ಒಂದು ನೀರುಳ್ಳಿನ ನಮ್ಮ ಪಾಡ್ಗ ಇತ್ತೆ ಒಂದೇ ನಮ್ಮ ಪೇಸ್ಟ್ ಮಲ್ಪೊಡು ಸಣ್ಣ ಪೇಸ್ಟ್ ಮಲ್ಪೊಡೊಂದು ಇಚ್ಚಿ ಒಂದಲ್ಲಿ ಹದ ಸಣ್ಣ ಅಂಡ ಯಾವ ಒಂದಿತ್ತೆ ಪೇಸ್ಟ್ ಸೈಡ್ ದಿಕ್ಕ ಇತ್ತೆ ಅವೇ ಬನಲಿಗೆ ಕೂಡ ಒಂತೆ ಎಣ್ಣೆ ಪಾಡೊಂದಿಲ್ಲ ಒಂಜಿ ಚಮಚ ಪಾಂಡೆ ಒಂಜಿ ಚಮಚದ ಒಂಚೂರು ಜಾಸ್ತಿ ಮೂಲಿತ ಇಡೀ ಗರಂ ಮಸಾಲ ಪಾಡ್ಗ ಇಜಿನ ತಪ್ಪು ಚಕ್ಕೆ ಲವಂಗ ಬೊಕ್ಕ ರಡ್ಡೆ ಏಲಕ್ಕಿ ಪಾಡ್ದೆ ಒಂದೊಂಜಿ 30 ಸೆಕೆಂಡ್ ನಮ್ಮ ಫ್ರೈ ಮಲ್ಪುಗ ಇತ್ತನಕ್ಕೆ ನಾನು ಒಂಜಿ ಮಲ್ಲ ಚಮಚೋಡು ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಪಾಡಿಯೆ ಒಂದೇನಿತ್ತೆ ಒಂಜಿ ಪಜ್ಜಿ ವಾಸನೆ ಪೋಣ ಮುಟ್ಟ ಫ್ರೈ ಮಲ್ಪುಗ ಒಂಜಿ ನಿಮಿಷ ಫ್ರೈ ಮಲ್ತನೆ ಯಾವ ಇತ್ತೆ ಒಂದು ಪೇಸ್ಟ್ ಕಾಯಿಂಡು ಮೂಲಿಯನಿತ್ತೆ ಟೊಮೆಟೊ ಪಾಡುವೆ ರಡ್ಡೆಯಲ್ಲಿ ಇಲ್ಲೇ ಟೊಮೆಟೊ ಪಾಡೊಂದಿಲ್ಲ ಒಂದು ಟೊಮೆಟೊ ನಿತ್ತೆ ಲಾಯ್ಕಡು ಫ್ರೈ ಮಲ್ಪಡು ಬೇಯೋಡು ಒಂದು ಟೊಮೆಟೊ ಸಾಫ್ಟ್ ಆವಡು ತುಲೆ ಮುಲ್ ಟೊಮೆಟೊ ಪೂರ ಲಾಯ್ಕಡು ಬೇಯ್ದು ದಿಂಚ ಕಲಡದುಂಡು ಇತ್ತನಕ್ಕೆ ನಮ್ಮ ಮಸಾಲೆ ಪೂರ ಪಾಡ್ಗ ಪೊಡಿ ಕೆಂಪು ಮುಂಚಿದ ಪೊಡಿ ಒಂಜಿ ಮಲ್ಲ ಚಮಚೋಡು ಅರ್ಧ ಚಮಚ ಕೊತ್ತಂಬರಿದ ಪೊಡಿ ಅರ್ಧ ಚಮಚ ಜೀರಿಗೆದ ಪೊಡಿ ಬೊಕ್ಕ ಅರ್ಧ ಚಮಚ ಮಂಜಲ್ದ ಪೊಡಿ ಇದು ಈತೇನು ಪಾಡ್ದು ಒಂಜಿ 2 ನಿಮಿಷ ಒಂದೇನು ರೋಸ್ಟ್ ಮಲ್ಪುಗ ಮಸಾಲೆ ಪೂರ ಲಾಯ್ಕಡು ಕಾಯೋಡು ನೆಟ್ಟು ಇದು ಮಸಾಲೆ ಫ್ರೈ ಆಂಡು ಶೋಕೊಡು ನೆಕ್ಕಿ ಅನಿತ್ತೆ ಮೂಲು ಅರ್ಧ ಕಪ್ಪು ಕೊಜಪ್ಪು ಪಾಡೊಂದುಲ್ಲೆ ಒಂದು ಕೊಜಪ್ಪುನು ಲಾಯ್ಕಡು ಮಿಕ್ಸ್ ಮಲ್ತತ್ತು ನೋಡು ಬೀಟ್ ಮಲ್ಪೊಡು ಸಾಫ್ಟ್ ಇಪ್ಪೊಡವು ಬೊಕ್ಕ ಗ್ಯಾಸನ್ನು ಸ್ಲೋ ದಿವೋಡು ಒಂದು ಕೊಜಪ್ಪು ಪಾಡ್ನಾಗ ಇತ್ತೆ ಒಂದೇನು ಪೊರ್ಲೋಡು ಮಿಕ್ಸ್ ಮಲ್ಪುಗ ಸ್ಲೋ ಗ್ಯಾಸ್ ದಿದ್ದೆ ಮಿಕ್ಸ್ ಮಲ್ಪೊಡು ಇತ್ತೆ ಒಂದು ಕೊದಿ ಬರ್ರೆ ಶುರು ಹಾಕ್ಬಿಡು ಅದಾಗ ನಮ್ಮ ಒಂದು ಪೇಸ್ಟನ್ನು ಪಾಡ್ಕ ನೀರುಳ್ಳಿದ ಪೇಸ್ಟ್ ಮಲ್ತಿತ್ತನೇನು ಪಾಡೊಂದುಲ್ಲ ನಾನು ಮತ್ತೆ ಲಾಯ್ಕಡು ಮಿಕ್ಸ್ ಮಲ್ಪುಗ ಒಂದೇನು ಮತ್ತೆ ಒಂದು ಮಸ್ತ್ ಗಟ್ಟಿ ಉಂಡು ಅದಕ್ಕೆ ನಮ್ಮ ನೀರು ಮೈಪುಗ ನಿಕ್ಲಿಗೆ ಏತ್ ನೀರು ಬೋಡು ತೂಲೆ ಒಂಜರೆ ಕಪ್ಪದ ಅದು ಪಾಡೊಲಿ ಉಪ್ಪು ಪಾಡೊಂದಿಲ್ಲ ನಾನು ಒಂಜಿ ಚಮಚ ಇತ್ತೆ ಜಸ್ಟ್ ಮಿಕ್ಸ್ ಮಲ್ತೊಂದೇನು ನಿಕ್ಲಿಗೆ ನಲ್ಲ ಒಂತೆ ನೀರು ಬೋಡುತ್ತಂಡ ಪಾಡೊಲಿ ಯಾನು ಇತ್ತು ದಪ್ಪದಿ ಒಂದಿಲ್ಲ ಇತ್ತೆ ಒಂದೇನು ಬಾಯಿ ಮುಚ್ಚಿ ಇದು ಕೊದ್ಯಾಗ ಇತ್ತೆ ತುಲೆ ಒಂದು ಕೊದ್ದಿಂಡು ಗಸಿ ನೆಕ್ಕಿತ್ತೆ ನಾನು ಗರಂ ಮಸಾಲೆ ಪಾಡೊಂದಿಲ್ಲ ಅರ್ಧ ಚಮಚ ಗರಂ ಮಸಾಲೆ ಇತ್ತೆ ಪಾಡೋಡು ದಯಪಂಡ ಐತೆ ಫ್ಲೇವರ್ ಲಾಯ್ಕ್ ಬರ್ಪುಂಡು ಲಾಸ್ಟಿಗೆ ಪಾಂಡ ಜಸ್ಟ್ ಏನು ಮಿಕ್ಸ್ ಮಲ್ತೊಂದಿಲ್ಲ ಇತ್ತೆ ನಮ್ಮ ತೆತ್ತಿನ ಪಾಡ್ಗ ಯಾನ್ ಮುಲು ಆಜಿ ತೆತ್ತಿ ಬೇಯ್ಪದೆ ಅವನಿಂಚ ಕಟ್ಟು ಮಲ್ತೊಂದೆ ಅರ್ಧ ಅರ್ಧ ಆಯ್ತು ಬೊಂಡು ತಿರ್ತ ಬರ್ಪುನ ಲೆಕ್ಕ ಇಂಚ ಪಾಡ್ಲೆ ಫಸ್ಟಿಗೆ ಇಂಚ ಕಬ್ಬೆ ಪಾಡೋಡು ಪೂರ ಪೀಸನ್ನು ಇದು ಒಂದು 3 ನಿಮಿಷ ಒಂದು ಕೊದ್ದಾಡು ಇದು 3 ನಿಮಿಷ ಆಂಡು ಇದು ಒಂದು ನಾನು ಉಲ್ಟಾ ಪಾಡೊಂದಿಲ್ಲ ಜಾಗ್ರತೆ ಪಾಡ್ಲೆ ಇದನ್ನ ಬೊಂಡು ಹಿಡ್ದು ಬೇತ ಹಾಕೊಂಡು ಇದು ಕೂಡ ಒಂದು 3 ನಿಮಿಷ ಒಂದು ಕೊದ್ದಾಡು ತೆತ್ತಿ ಕರಿ ರೆಡಿ ಆತನ್ ಫ್ರೆಂಡ್ಸ್ ಮಲ್ತು ತುಲೆ ಎನ್ನ ಒಂದು ರೆಸಿಪಿ ನಿಕ್ಲಿಗೆ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಥ್ಯಾಂಕ್ ಯು ಸೋ ಮಚ್.